ಪಡೆತೊಂದು ನಿಲವಲ್ಲೇ ಪುರುಷರ ಕಲಿಯುವುದ ಕಾರಣಿಕ ದೇವೇರ ಬ್ರಹ್ಮೇರ ವೈದ್ಯರ್ನ ಸೂರ್ಯದಮನ ಧರ್ಮನ ಬತ್ತೊಂದು ನಮ್ಮ ರಾಜ್ಯದ ಬ್ರಹ್ಮತ್ವ ನಮಗ ನೂಲು ಪಾಲು ಸ್ಥಾನಮಾನ ಮಡಸ್ಥಾನ ಗುತ್ತುಬರಿಕೆ ಗುಡಿ ರಾಜ್ಯದ ನಮ್ಮನ್ ಬತ್ತಿಂಚಿತನ ಗುಲಾಗೋಟಿ ಕೊಟ್ಟು ಮಾಡು ಅಜ್ಜರ್ ಬತ್ತೇರ್ ಮೆಗ್ಗೆ ಫಲಯ ತಮ್ಮಲ್ಲಿ ಅರವದ ಏಕರಾಶಿ ಮಲ್ತೊಂದು ಈ ಪಂಚವರ್ಣ ಮನ್ನನ ಆರಾಧನೆ ಮಲ್ತೊಂದು ಬತ್ತಿಂಚಿತನ ಪರಮಾತ್ಮ ಪಂಜುಲ್ಲಿ ವರ್ತೇಶ್ವರಿಗೆ ಮಲ್ಕುಂಚಿತನ ಭಕ್ತಿದ ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮ ಬಂಜುರ್ಲಿ ಮಿತ್ತು ಭೂಮಂಡಲ ಧರ್ಮನೆ ಅಧರ್ಮನೆ ತನಮೇ ನಿಂಚಿತನ ಪುಟ್ಟರು ದುಷ್ಟರಕ್ಕಸನ ಉದಾಮಲ್ಪಾದು ಈಶ್ವರ ಸಾಪ ಪಾರ್ವತಿವರ ಐಸದ ಪಟ್ಟ ಜಪದ ಮಾಲನೆ ಧಾರಣೆ ಮಲ್ತೊಂದು 4 ಕುಟುಂಬನ ಒಂಜಿ ಮಲ್ಪಾದು ಕುಟುಂಬಸ್ಥಳ ನಿರ್ಮಾಣ ಮಲ್ತೊಂದು ಬತ್ತ ನದೋಜನಿಗೆ ನೆಲ್ಯಾಲಿ ಬೂಡು ಧರ್ಮಶೋಧನ ವಿಧಾನ ನಿಂಚಿತನ ಪುಟ್ಟರು ಧರ್ಮಸ್ಥಳ ನಿರ್ಮಾಣ ಮಲ್ತೊಂದು ಬತ್ತ ಮಂಜುನಾಥ ಗಿರಿಟ ಅನ್ನಪ್ಪೆ ಅಂತ ಬಂದ್ಪಿಂಜರು ಬದಲಾವಣೆ ಮಲ್ತೊಂದು ಬತ್ತ ಹಲವಾರು ಜಾಗಗಳು ಕೆಲವಾರು ಮುಂಚೆ ನಿರ್ಮಾಣ ಮಲ್ತೊಂದು ಬತ್ತ ಹಲವಾರು ಬಂಜುರ್ಲಿ ಹಲವಾರು ಕುಪ್ಪೆಟ್ಟು ಬಂಜುರ್ಲಿ ಜನ ಕುಟುಂಬದ ಅಧಿಕಾರದ ಶಕ್ತಿ ಪಡತೊಡನ್ನು ಪುಣ್ಯ ಶಕ್ತಿ ಪೋಡ್ಪನ್ ಪಿಂಜ ನಿರ್ಮಾಣ ಜೊತೆ ವಿಧಾನ ಚಿತ್ರ ಪೊಟ್ಟು ಸ್ವಾಮಿ ಅಪ್ಪೆ ವರ್ತೇಶ್ವರಿ ಚೆಲ್ಲಬುತ್ತ ಮಾರ್ನಾಡು ಐಕೂಡು ಸಂಸಾರ ನೀಲಮಾಚ್ಯದಿಂದ ಪುಣ್ಯದ ಗರ್ಭಗ ಜನರಿಗೆ ತಿಂಚಿತ್ರ ಸತ್ಯ ತೂಕ ತೇರಿ ಮಂತ್ರಗ ಮಂತ್ರ ತೇತಿ ಕಲ್ಲುಟ್ಟಿ ಅಂಚನೆ ಹಲವಾರು ಜಾಗಗಳು ಕೆಲವಾರು ಮುಂಚ ನಿರ್ಮಾಣ ಮಲ್ತೊಂದು ಬರ್ನಾಗ ವರಾಮೂರ್ತಿ ಕೊಂಚಿ ಪುಣ್ಯ ಶಕ್ತಿ ಪೋಡ್ಕೊಂಡು ಪಿನ ತೀರ್ಮಾನಗ ವರಾಮೂರ್ತಿ ತಂಗಡಿನ ಸ್ನಾನ ಮಾಡುತ್ತೊಂದು ಕಲ್ಲುಟ್ಟಿ ಬಂಜುರ್ಲಿ ವರ್ತೆ ಬಂಜುರ್ಲಿ ಅಂತ ನಾಮಚಾರಣ ಧಾರಣೆ ಮಲ್ತೊಂದು ಬರ್ನಾಗ ಹಲವಾರು ಕ್ಷೇತ್ರ ಕೆಲವಾರು ಮುಂಚೆ ನಿರ್ಮಾಣ ಮಲ್ತೊಂದು ಬರ್ನಾಗ ತೋಜುಂಡು ನಿಕ್ಕೊಂದು ಪುಣ್ಯದ ಮಣ್ಣು ಯಾವ ಶತಮಾನ ಕಾಲಡು ಊರ್ಧನೆ ಉಂಗುಷ ದೀತನ ದಿಷ್ಟಿ ಎರದನ ಜಡ ಎಂಕಲ ಮಾನವರಿಗೆ ಮದಿಪ್ಪರ ಸಾಧ್ಯ ಆ ಕಾಲಡಿ ಹಿರಿಯರ್ ನಂಬುದರ ನೋಡಿ ಈ ಕಾಲಡಿ ಹಿರಿಯರ್ನ ರಡ್ಜಂತ ಭಕ್ತಿ ಸುರಕಾಲ ಮೆಚ್ಚಂತಿದ್ದ ಸತ್ಯ ಇಯತ್ತಂದೆ ಬೇತೆ ಏರಲತ್ತು ಮಾಯಕಾರ ಆ ಕಾಲಡಿ ಎಂಚ ಪದಾವರ್ಷ ಆಯುಷ್ಯ ಆರೋಗ್ಯ ಧನ ಸಂಪತ್ತು ಈ ಪುರ್ತರು ಸ್ವಾಮಿ ಮಾಯಕಾಲ ಮಲ್ಪುಂಚಿತ್ತ ಭಕ್ತಿದ ಪ್ರಾರ್ಥನೆ ಆಕಾಶ ಬುಡ್ಲ ಭೂಮಿಗಾವಣ್ಲ ಭೂಮಿ ಬುಡ್ಲ ಪ್ರಪಂಚ ಬುಡ್ಲ ಎಂಕಲ್ಲಕ್ಕೆ ಅಪ್ಪೆ ಬೆದ್ದಿ ಬಾಲೆ ಮೆತ್ತು ಮುಕ್ಕಾಲು ಮುರಿಗಲಿ